ಜ್ಞಾಪನಂಚಿನ ಕೊಡ್ತುಲಂದು ಹೆಚ್ಚ ಪಾತ್ರೆಗೆ ಪೂರ್ಣ ಸಮಯಲಾಗ್ತದೆ. ತುಳು ಭಾಷೆ ಸಂಸ್ಕೃತಿದ ಒಲಿಪು ಕೂಡ ಅದು ನಮ್ಮದಾದ ಮನ್ಕೊಳ್ಳಿ ಇಲ್ಲಿ ಆಲೋಚನೆ ಮನ್ಕು ನಾವು ಅಗತ್ಯತೆ ಉಂಟು. ಉಪಾಯ ಇನ್ನು ಎಡ್ಡೆ ಪಲಪುರಿ ಶುರು ಆಗ್ತದೆ. ಎಡ್ಡೆ ಪೊರುಳು ಆವಡಿಂದಾಂಡ ಬೇತೆ ಬೇತೆ ಜನಗಳನ್ನ ಸಹಕಾರಕ್ಕೆ ಮಾತ್ರ ನಾವು ಅವು ಮೆಚ್ಚುಗಿದ ವಿಷಯ ಏನು ಪಂಡೋದಿಲ್ಲ. ಕೊಂಚ ದಾಟಾಗಲಿ ಮಾತ್ರ ಒಟ್ಟು ಒಳಗಡು ಮಲ್ಲ ಪ್ರಧಾನ ಕಾರ್ಯ ಮಂಟಪಂತ ಒಟ್ಟು ಈ ತುಳುಕೂಟದ ಇಟ್ಟ ಮಲ್ಲ ಮಟ್ಟದ ಸೇವೆ ಅಂಪನ ಎಂಕ್ಲೆಗಳ ಸಂತೋಷ ಕೊಡ್ತದೆ ಏನು ಪಂಡೋದಿಲ್ಲ. ಒಂದು ಸಂಘಟನೆ ಸುಲಭದ ಅಲರ್ಜಿ ನಮ್ಮ ತುಳುನಾಡ್ದ ತುಳುದ ಮಾತ್ರ ವ್ಯಕ್ತಿ ಒಂಜೊಂಜಿ ತುಳಲ್ಲ ಒರಿಯಎರಡು ಒಂಜೊಂಜಿ ನಾಯಕರು ಎತ್ತಲೊಪ್ಪೇರು ನಾಯಕತ್ವದಾಗ ಬಾರಿ ಕಡಿಮೆ ಹೇಳಬೇಕು. ಐಟ್ ಈ ಚಾವಡಿ ಎತ್ತುವಳಿ ತಿರ್ತಿರ್ತು ತುಳಲ್ಲ ಮಾತನಂಗ ಆ ನಾಯಕರಂತವರಿಗೆ ಸಾಧ್ಯತೆ ನಾಯಕತ್ವದ ಗುಣ ಉದೇವಿ ಕದಾಲ ಬೇತೆ ಆಗ್ತದೆ. ನಾವು ಪುದಾರ ಒಂದು ವರ್ಷ ತುಳು ಒಪ್ಪೆಗೆ